ಬೇಡ ಗುರು, ಸುಮ್ಮನೆ ಯಾಕೆ ರಿಸ್ಕ್, ರಿಟರ್ನ್ ಹೋಗೋಣ. ಅಲ್ಲೆಲ್ಲಾದ್ರೂ ಮನೆ ಇದ್ರೆ ಮಲ್ಕೊಳ್ಳೋಣ, ಹೋಗೋಣ. ನಮ್ಮತ್ತೆ ಸೀದಾ ತಮಿಳ್ನಾಡು ಕ್ರಾಸ್ ಆದ, ತಮಿಳ್ನಾಡು ಹಿಡ್ದು ಇಡೆ ಪೋಂದಲ್ಲ ಚಾಮರಾಜಪೇಟೆಗೆ, ಸಾರಿ ಚಾಮರಾಜನಗರಕ್ಕೆ ಪೋಂದಲ್ಲ. ಸೊ ಅವಲೇನೆ ನೈಟ್ ಸ್ಟೇ ಅಪ್ಪ. ಸೊ ಅಲ್ಪ ಅರ್ಧ ಬುಕ್ಕ ತೂಡ್ದು ಆದ ಪ್ಲ್ಯಾನ್ ಉಂದು ಎಲ್ಲೆಗೆ ಎಲ್ಲ ಇಂಜಿ ರಡ್ಡು ಪ್ಲೇಸ್ ಪೋಪನ ಪ್ಲ್ಯಾನ್ ಉಂಡು. ಅವು ಓಕೆ ಎಂಚ ಪೂರ ಓಕೆ ಅಂದ ಪೋಪ ಬ್ಲಾಗ್ ತೂಲೆ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲ ಎಂಚನೆ. ಕೊಯಂಬತ್ತೂರು ಭಯಂಕರ ದೊಂಬಿತ್ತು, ದೊಂಬು ಮಾಡ ತಡೆ ಅಂದಿಚ್ಚಂಡ ಆ ನಮ್ಮನೆ ದೊಂಬಿತ್ತು. ಇಂಕ್ಲೆ ಮೂಡ್ ಆಫ್ ಆದ್ಕೊಂಡು ಪಂಡ ಫುಲ್ಲು ಯಾನು ಫುಲ್ ಮಾಸ್ಕ್ ಪೂರ ಪಾರ ಕವರ್ ಮಂತಿತ್ತ ಫೇಸ್ ಫುಲ್ಲು ತಾರೆ ಪೂರ ಆಂಡಲ ತಡೆ ಒಂದಿಚ್ಚಂಡು ಶೆಕೆಟ್ ಮೋನೆಗೆ ಪಂಡ ಮೋನೆ ಉಣ್ಗುದು ಬಂದಿತ್ತಾನೆ ಐಕ್ ಕವರ್ ಮಲ್ತೀನಿ. ಬಟ್ ಓಕೆ ಮೂಲಿತ್ತೆ ನಮ್ಮ ಲೆಫ್ಟಿಗೆ ಬೋಡು ಅಣ್ಣ, ಲೆಫ್ಟಿಗಲ್ಲ ಅಮ್ಮುಕ್ಕು ಡುಮ್ಮುಕ್ಕು ಡಮಾಲ್ ಡಿಮಿಲ್ ಡುಮ್ಮುಕ್ಕನೇ ಹಾಕು. ಅಮ್ಮುಕ್ಕು ಡುಮ್ಮುಕ್ಕನೇ ಫುಲ್ ಫೇಮಸ್ ಆಗಿರೋದು ಅದೇ ಇವಾಗ, ಫುಲ್ ಸೀಸನಲ್ಲಿ ಅದೇ ಇರೋದು. ಭಯಂಕರ ಕಾಡು ಮಾರೆ, ಗರ್ಗುಂಡಿಗೆ ಹತ್ತಲೆ ಒಂಚೂರು ಅಲ್ಲೂ ಫಾರೆಸ್ಟ್ ಆಫೀಸರ್ ಚೂರು ಚೊರೆ ಅಂತೀರು ಬಂಡ ಚೆಕ್ ಪೋಸ್ಟ್ ಕ್ಲೋಸ್ ಆಪುಂಡು ಅಂಚಂದು. ಆ್ಯಕ್ಚುಲಿ ಇಂಕ್ಲೆ ಮ್ಯಾಪ್ಡು ಒಂದೇ ರೋಡ್ ತೋಜ ಒಂದಿತ್ತು ಕೂಡ ನಿಕ್ಲು ರಿಟರ್ನ್ 50 ಕಿಲೋಮೀಟ್ರ್ ಪೋದು ಅಲ್ಪಾಡ್ದು ಬುಕ್ಕ ನಿಕ್ಲು ಹೈವೇಡ್ ಪೋಡು ಚಾಮರಾಜನಗರ ವಂಡೀರು. ಫುಲ್ಲು ಸತ್ಯಮಂಗಲ ಕಾಡು, ಫುಲ್ ಡೇಂಜರ್ ಕಾಡು. ಮಾಡಿ ಒಂಚೂರು ಲೇಟ್ ಆಣ ಇಂಕ್ಲು ಬನ್ನಾಗ 7:45 ಒಂದುಂಡು. ಸೊ ಎಂಚಲ ಅಲ್ಪ ಫಾರೆಸ್ಟ್ ದಾಖಲೆ ರಿಕ್ವೆಸ್ಟ್ ಮಾಡ್ತದ್ದು ಬುಡಿಯರಾಕ್ಲು ಫೈನಲಿ ಬೇತೆ ಎಂಕ್ಲೆಗೆ ಪಿರಪೋಪಲೆ ಕಲಿಜ್ಜಿ ಅಂಚ ಆದಿತ್ತಂಡು. ಗರ್ಗುಂಡಿಗೆ ಹತ್ತಲೆ ಮರೆ. ವೆಹಿಕಲ್ಸ್ ಬಾರಿ ಕಮ್ಮಿ ನೆಟ್ಟು ಪೋಪುನ. ರೋಡ್ ಎಡ್ಡುಂಡು ಅಡೆಮುಟ್ಟಲ್ಲ ಘಾಟ್. ಈ ಒಂದು ಫಾರೆಸ್ಟ್ ಮುಗ್ಗಿನಟ್ಟಲ್ಲ ಒಂಜಿ ರೋಡ್ ಒಂದು ಜಡ್ಡೆ ಐತಂಡೆ ಅವು ಒಂಚೂರು ಪಂಡ ಗೊತ್ತಿಜ್ಜಿ ಏರಿಯಾ ಪೂರ ಈ ಒಂದು ಪಂಚಾಯತ್ ಒಕ್ಕ ನಮಗೆ ಗೊತ್ತಿಪ್ಪನ ರೋಡ್ ಅಂಡ ತೊಂದರೆಜ್ಜಿ. ಸೊ ಈ ರೋಡು ಯಾವ ಫಸ್ಟ್ ಟೈಮ್ ಬರ್ಪುಣ ಸತ್ಯಮಂಗಲ ಕಾಡು. ಸತ್ಯಮಂಗಲ ಫೇಮಸ್ ದಾಯಗೊಂದು ಗೊತ್ತು ನಾ ತನಿಕ್ಲೆಗೆ ವೀರಪ್ಪನ ಇತ್ತನ ಕಾಡೊಂದು, ವೀರಪ್ಪನ ಒಂದೇ ಕಾಡು ಹಿಡಿತೀನಿ. ಮಾ ದೇವರೇ ಕಾಪಲೆ ಸ್ವಾಮಿ ದೇವರೇ. ಎಲ್ಲರೂ ಇದ್ದೀರಾ? ಮೈನ್ ಅದು ನಮ್ಮ ಏತೆ ಫೋನ್ಪೇ ಗೂಗಲ್ ಪೇ ಪೂರ ಇತ್ತಲ್ಲ, ಅಟ್ಲೀಸ್ಟ್ ಲಾಂಗ್ ಫೋನಾಗ ಕಿಸೆಟ್ ಅಂತ ಅಮೌಂಟ್ ಫತ ನೋಡು
इजिंड मस्त प्रॉब्लम अपुंडु एक्चुअली अवलु फारेस्ट एक्चुअली कासुगोस्कर पोपुजी अंच इंच पूरा बंडी अंकल साधारण बंडी पोड़ी 10 అంటే బుడుపున ఇచ్చి చెక్ పోస్ట్ ఉందో అప్పుడు ప్రాణిలుల్లా ఊళ్ళో ఉందిల్లా అందు కాసుకు బట్ ఆండల ఈ రోడ్ మాత్రం అంత డేంజర్ రోడే తూపులెక్కడు स्वामी देवरे स्वामी कोरगज्ज हीरे कपड़ एदुरु कोरगज्जल्लेरु सो आरे पूरा कादन वेरु एक्टिव पूरा बरंदुल्लेर मारे पूरा नेटेद लोकल साउंड गाड़ी मात्र भारी कम्मी उंटु ಹೋಗೋಣ ಹೋಗೋಣ ಹೋಗು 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 ಭಾರಿ ನಾ ಕೇನ್ನ ಗೌರಿ ಬಂಡೆ ಪಾರನೆ ಜವೆಂಚ ವಾರ ಹಾಪುಂಡು ನಿಕ್ಲ ಅಂಚಿ ಬನ್ನಾರಿಗೆ ಐಟೆ ಹೋಲನ ಆಪಣಿಗೆ ಐಟೆ ಪೋಡಿತ್ತುಂಡು ನೆಟ ಇದಾಗಿ ಬರ್ತಾರೆ ಒಂದಿಗೇನೊಂದಲ್ಲಿ ತೂಕ ಮೂಲಂತ ಅಲ್ಪ ಊರ್ದಲೆಕ್ಕ ತೋಜುಂಡು ಓಲ ಓಲ ಬುಡ್ಜನ ಕೂಡ ಬತ್ತ ಊರು ಮುಲ್ಪೊಂಜಿ ಊರ್ದಲ್ಪ ಮೀನು ಇಷ್ಟೇ ಹಾಕಂದಿಲ್ಲ ತೂಕ ದಾದಾಪುಣಂದು ಮುಪ್ಪರ್ದನ್ನು 96 ಕಿಲೋಮೀಟರ್ ಉಂಡು ಬಟ್ ಎಂಕ್ಲ ಆ ಚೆಕ್ ಪೋಸ್ಟ್ ಒಂಜಿ ಕ್ರಾಸ್ ಆಯಂಡ ಬಾರಿ ಎಡ್ಡೆ ಎತ್ತಂದು ನಾನೈತೆ ದಾದ ಪನ್ಪೇರು ಗೊತ್ತಿಜ್ಜಿ ತೂಕ ಸಾಗಂದೆ ಹೆಜ್ಜಿ ನಾನಲ್ಲ 89 ಕಿಲೋಮೀಟ್ರ್ ಉಂಡು ಹೊಲ ಉಲಾಯಿ ರೋಡ್ ಹೋಗೋದಿಲ್ಲ ಮಾತ್ರ ಆ್ಯಕ್ಚುಲಿ ಹುಡುಗ ಒಂಜಿ ಚೂರು ಬೇಗ ಹೊಡಿತುಂಡು ಸೊ ಅದಕ್ಕೋಸ್ಕರ ಒಂಜಿ ಬತ್ತ ಬಟ್ ಆ್ಯಕ್ಚುಲಿ ಎಂಕ್ಲೆಗೆ ಇಂಚ ಉಂಡು ಗೊತ್ತಿಜಾಂಡು ರೋಡು ಇತ್ತು ಫಸ್ಟ್ ಇಪ್ಪೊಂದು ಎನ್ನಿದೆ ಇಜ್ಜಾಂಡು ಒಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಲಾಸ್ಟ್ ಡೇ ಆಫ್ ಒಂಜಿ ಬಡವಲ್ಲ ಒಂದುಂಟು
ಬೈಕದ ರೂಟು ವಲಾತು ಜಾನು ಮಾತ್ರ ಆ್ಯಕ್ಚುಲಿ ಅಂಕಲು ಈ ಪ್ಲ್ಯಾನ್ ಇಜ್ಜಾಂಡು ಚೂರು ರಿಸ್ಕ್ ಆಪ್ನ ರಿಸ್ಕ್ದ ತೊಂಡ ಚೂರು ಅಂಕರ ಈ 88 ಕಿಲೋಮೀಟ್ರ್ ಒಂಜೊಂಜಿ ಕಿಲೋಮೀಟ್ರಲ 100 ಕಿಲೋಮೀಟ್ರ್ ಪೋಯ್ಲಕ ಫೀಲ್ ಆವೊಂದುಂಡು ನಂಗೆ ರಾತ್ರಿ ಗೊಂತ ರಿಸ್ಕ್ रोडला दाल एड्डे मारे चलो उड़चित्तुंडु स्वामी कोरगज्ज कपड़े रोड मारे वजी रेस्टोरेंट मात्र कोरगज्ज कपड़े सन्निधान ಬರ್ತಿದ್ದಾನ ಇಲ್ಲಿ ಬಿಡೋದಿದ್ದಾರೆ full adventure road and
ನಿಜವಾದ ಮಲ್ಲ ರಿಸ್ಕ್ ಒಂದು ರಿಸ್ಕ್ ಬಿಡ್ಚಿತ್ತಂಡು ಬಿಡ್ತುಕ್ಕ ಯಾಪಂಡ ಗೊತ್ತೇ ಜನ ರೋಡ್ ಸೊ ನಟ್ಟು ಇಂಚ ಬರ್ಪುನ ಭಾರಿ ರಿಸ್ಕ್ ನನ್ನಲ್ಲ 81 ಕಿಲೋಮೀಟ್ರ್ ಉಂಡು ಶಿಟ್ ದೈವ ರೋಡ್ ಪೋಯ್ನಾತ ಸಾಗುಜಿ ಮಾರೆ ಶಿಪ್ ಇಂಚಿನ ರೋಡ್ ಸಾಧಾರಣ ಇಂಕ್ಲು ಒಂಜಿ 10 ಕಿಲೋಮೀಟರ್ದು ಇಂಚನೆ ರೋಡ್ ತಿಕ್ಕೊಂದುಂಡು ಶಾ ಈ ಗೂಗಲ್ ನಂಬುದು ಫೋನ್ ಉಂಡತ್ತ ಭಾರಿ ಬಂಗೊಂಡು ಮಾರೆ ಲೈಫ್ ಫುಡ್ ಬರ್ಪ ಜಿಂಚ ಓವರ್ ಅಡ್ವೆಂಚರ್ ಅನ್ನೊಂದು ಓ ದೇವರೇ ಡಾಮರ್ ಆತಂಡು ಬಟ್ ದಾಲ ಹೋಪುಜಿ ಗಾಡಿ ಅಂತ ದಾಲ ಹೋಪುಜಿ ಟೂ ವೀಲರ್ಲ ಭಾರಿ ಕಷ್ಟ ಆಡ್ತು ಜೋಡು ಗಂಟೆ ಎನ್ಮರ ಆತಂಡು ಈ ರೋಡ್ ಉಡುಲ್ಲ ಮಸ್ತ್ ರಿಸ್ಕ್ ಮಾರೆ ಶಿಟ್ ನನ್ನೆಲ್ಲ ಸಾಗೊಂದು ಹೆಚ್ಚು ಮಾತ್ರ ರೈಟ್ ಸೈಡ್ ದಾದ ನಿತ್ತನು ಮಾರೆ ಓ ಮೈ ಗಾಡ್ ದಾದ ನಿತ್ತನು ಇಂಕ ದಾದನ ತೋಜಿ ರಡ್ಡು ಕಣ್ಣು ಮಾತ್ರ ತೋಜೊಂದು ಇತ್ತುಂಡು ಡ್ಯಾಮ್ ಶೋರ್ ದಾದನ ಒಂಜಿ ಮಾತ್ರ ಪ್ರಾಣಿ ಮಾತ್ರ ಗ್ಯಾರಂಟಿ ಓ ದೇವರ ಪ್ರಪಂಚ ಕಾಪಲೆ ಒಂಜಿ ತಪ್ಪು ಅಂತ ಅವು ಬೈಕ್ದ ರೂಟ್ಗೆ ಪಾಡ್ರ ಬಲ್ಲಿತ್ತನು ಕಾರ್ದ ರೂಟ್ಗೆ ಪಾಡ್ದು ಹಾಲತ್ತಂದು ನಂಗೆ ಬೈಕ್ದ ರೂಟ್ಗೆ ಪಾಡ್ದು ಕೆಟ್ಟಿಯ ತಪ್ಪು ಮಲ್ತ ಮಲ್ತದ ಈ ಸರಿ ಒಂಜಿ ಕಾಪಾಡಲಿ ನಾನು ಏಪಾಗಲಿ ಇಂಚಿನ ಒಂಜಿ ರಿಸ್ಕ್ ಆಯ್ತು ಒಂಜಿ ಯಾವರ ಮಚ್ಚ ರೋಡ್ ಇಲ್ಲ ಗುರು ಹಿಂದೆ ಹೋಗೋಣ ಹಿಂದೆ ಹೋಗೋಣ ಹಾಂ ಏನ ಅಲ್ಲೆಲ್ಲಾದ್ರೂ ಮನೆ ಏನಾದ್ರು ಇದ್ರೆ ನೋಡೋಣ ಬಾಗುರು ಬೇಡ ಹೋಗೋಣ ಸುಮ್ಮನೆ ಯಾಕೆ ರಿಸ್ಕ್ ಹೌದು ಏನು ಮಾಡೋಕ್ಕಾಗಲ್ಲ ಹೋಗೋಣ ರಿಟರ್ನ್ ರೋಡ್ ಇಲ್ಲ ಅಂದರೆ ಏನು ಮಾಡೋಣ ಅಲ್ಲಿ ಮುಂದೆ ಹೋಗಿ ಹಾಂ ಇಳಿಯೋಕ್ಕಾಗತ್ತಾ
ಇಲ್ಲ ರಿಟರ್ನ್ ಹೋಗೋಣ, ಅಲ್ಲೆಲ್ಲಾದ್ರೂ ಮನೆಯಲ್ಲಿ ಮಲ್ಕೊಳ್ಳೋಣ ನಮ್ಮ ಅಣ್ಣ, ಮನೆಯಲ್ಲಿ ಮಲ್ಕೊಳ್ಳೋಣ ಎಲ್ಲಾದರೂ, ಅಲ್ಲೆಲ್ಲಾದ್ರೂ ಮನೆ ಇದ್ದರೆ. ಹಾಗಾದ್ರೆ ಹೊಡಿ ಹೊಡಿ ಹೊಡಿ, ದೇವ್ರಿದ್ದಾನೆ ಹೋಗು. ಆನೆದ ಲದ್ದಿ ಉಂಟು ಶಿಟ್, ಬಟ್ ಒಂದು ಫ್ರೆಶ್ ಆಗ್ತದಲ್ಲ, ಫ್ರೆಶ್ ಲದ್ದಿ ಹತ್ತು ಅಂಚಾದೊಂಜಿ ಚೂರು ತೂಕ ದಾಲ ಒಂದು ದೇವರಲ್ಲೇರು ದಾದ ಮನ್ಪನಂದ ಅಂದಾಜ ಒಂದಿಜ್ಜಿ ತಪ್ಪು ಮಲ್ತದಾತಂದು ದಾದ ಮಲ್ಪನು. ಹೋಗೋಣ ಗುರು, ಚಿಕ್ಕ ಆನೆ ತಿಕ್ಕಂಡಲ್ಪ ನಂಗೆ ರಿಟರ್ನ್ ಪೋಂದಿಲ್ಲ. ಓ ದೇವರೇ ಭಗವಂತ, ಹಂಗಾರೆ ಹೋಗೋಣ ಹೋಗೋಣ ಬಾ, ಮುಂದೆ ಹೋಗಿ ಹೊಡಿ ಹೊಡಿ. ಆನೆದ ಲದ್ದಿ ಕಂಟಿನ್ಯೂಸ್ ಉಂಡು, ಒರಿ ಒರಿ ಒಂಜೊಂಜಿ ರೀತಿ ಪನೊಂದು ಇತ್ತಾರೆ ಮುಲ್ಪ ಕರೆಕ್ಟ್ ಇನ್ಫಾರ್ಮೇಷನೇ ಕೊರ್ಪಿಚಾರ ದಾಲ ಅಕಲ್ ಒರಿ ಪೋಲಿ ಪಂಡೇರು ಒರಿ ಪೋರ್ಚ್ ಪಂಡೇರು ಇಂಕ್ಲಕ್ಕೆ ದಾದ ಪಂಡ ಕೆಲವು ಕಾಸು ಕಂಚ ಮನ್ಪೇರು, ಇಜ್ಜಿನ ಕೆಲವು ಪೊಕ್ಕಡೆ ಉನ್ಮನ್ಪರಗೋಸ್ಕರ ಅಂಚ ಮನ್ಪೇರು. ಸೊ ಇಂಕ್ಲೆ ದಾದಂದ ಅರ್ಥ ಇಜ್ಜಿ, ಬಟ್ ಅಟ್ಲೀಸ್ಟ್ ಪನ್ನೊಲಿ ಆತ ಇಂಚ ಇಂಚ ಉಂಡು ಸಿಚುವೇಶನ್ ಉಂಡು ಪೋಡ್ಚಿ ಬಂದು ಹೌದು ಆಲ ಪನ್ಪುಜಾರ ಅಲ್ಲ ಚೆಕ್ ಪೋಸ್ಟ್ ಕಾಸು ತೆತ್ತೊಂದು ಬುಡಿ ಪೋಪುಂಡು ಬಂದು ಆಯ್ ಬರ್ಕತ್ತಾಪಜೆ ಮಗ್ಗೆ ಅಣ್ಣ. ಹೌದೌದು ಅಲ್ಲಿ ಹೋಗೋಣ. ಅಮ್ಮಗ ಡುಮ್ಮಗ ಅಮ್ಮ ಡುಮಾನ್